ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟಗು ಫೈನಲ್ ಪ್ರವೇಶ ಮಲ್ದನೇಲು ಕರೆಕ್ಟ್ ತೊಂದಿಲ್ಲ. ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರು ಒಂಜನೇ ನಂಬರ್ನಲ್ಲಿ ಸೂರ್ಯ ಕರೆಕ್ಟ್, ಪದವು ಕರ್ನಾಟಕ ಪ್ಲೇವಿಟಿ ಸೋದರ ಒಂಜನೇ ನಂಬರ್ನಲ್ಲಿ ಚಂದ್ರ ಕರೆಕ್ಟ್. ಬಲ್ಲದ ಮಲ್ಲು ವಿಭಾಗದ ಫೈನಲ್ ಪ್ರವೇಶ ಮಂದಿರಗಳು. ಬಲ್ಲದಲ್ಲಿ ಅಲ್ಲಿಪಾದೆ ದೇವಸ್ಯ ವಿಜಯ ವಿ ಕೋಟ್ಯಾಂದ್ರ ಎಂದು ಸೂರ್ಯ ಕರೆಕ್ಟ್, ಚಂದ್ರ ಕರೆಕ್ಟ್, ಬೆಳವಾಯಿ ಪೆರೋಡಿ ಕುತ್ತಿ ಗುತ್ತು ತಾನಾಜಿ ಪಿ ಶೆಟ್ಟರೇರು. ಅಡ್ಡಪ್ಪಲ ಇದೆ ನಾರಾವಿ ಯುವರಾಜ್ ಯುವರಾಜ್ ಜೈನ್ರೇರು, ಸೂರ್ಯ ಕರೆಕ್ಟ್, ಚಂದ್ರ ಕರೆಕ್ಟ್, ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರೇರು. ಒಂದು ಎದುರ್ಲೆ ತೊಳ್ಳಿ ಅಣ್ಣ. ಎದುರು ಎದುರುಕೊಳ್ಳಿ, ಎದುರುಕೊಳ್ಳಲಿ ಒಂದು, ಎದುರುಕೊಳ್ಳಲಿ ಒಂಚೂರು. ಬಾಕಿದೇರು ಕರೆಕ್ಟ್ చెప్పారేಜ ನಮ್ಮಂತ ನಿಖಲ್ನ ನಿಖಲ್ನ ಸುತ್ತಾನೆ ಬೊಕ್ಕದಕ್ಕಲ ವಿಷಯ ಇದ್ದಾರೆ ನಿಖಲ್. ನಿಖಲೆ ಪಂಡ ಗೊತ್ತಾಯ್ತು, ಒಂಚೂರು ಎದುರ್ಲೆತ್ತು ಒಂದು ಉಂತಾಲೆ ಪಂಡ ಬೊಕ್ಕದೇರು ಜಪ್ಪಯ್ಯನ ಕರೆಕ್ ಮೂಲೆ ಉಂತವ್ರ ಬೊಕ್ಕದೇರು ಜಪ್ಪೇರಿಜ್ಜ ಅವು ದಾಯ ಗೊತ್ತಾಪುಜಿ ನಿಖಲಿಗೆ. ನಾಯರಮಲ್ಲ ಗೌಡೂರು ಬೇಡು ತುಷಾರ್ ಮಾರಪ್ಪಣ್ಣಾರ್ನೇರು, ಸೂರ್ಯ ಕರೆಟ್, ಚಂದ್ರ ಕರೆಟ್, ವೇಡೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ಅಡ್ಲೇ ನಂಬರ್ದೇರ್ಲು. ನಾಯರದಲ್ಲಿಯ ಕಕ್ಕೆಪದವು ಜೈ ತುಳುನಾಡು ಮೈದ ಅದಿತ್ರಿ ಪ್ರಶಾಂತ್ ಪೂಜಾರ್ನೇರ್ಲು, ಸೂರ್ಯ ಕರೆಟ್, ಚಂದ್ರ ಕರೆಟ್, ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನೇರ್ಲು. ಇದು ಹಿಂದಿ ವೆಹಿಕಲ್, ಹಿಂದಿ ಹಿಂದೆ ಬನ್ನಿ, ಹಿಂದೆ ಬನ್ನಿ, ಹಿಂದೆ ಎದುರುಗಡೆ ಬರ್ತಾರ. Kuloor Poyyel ದಕಲು ಸೂರ್ಯ ಕರೆಟ್, ಚಂದ್ರ ಕರೆಟ್, ಪದವು ಕರ್ನಾಟಕದಕಲು ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ಸೂರ್ಯ ಕರೆತ್ತ, ಸೂರ್ಯ ಕರೆತ, ಸೂರ್ಯ ಕರೆತ. ಕೂಳೂರು ಪೊಯ್ಯೇಲು ಪಿ ಆರ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿಗೆ 30ನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡಕರೆ ಕಂಬಳಕೂಟದ ಬಲ್ಲದ ಬಲ್ಲ ವಿಭಾಗದ ಒಂದನೇ ಬಹುಮಾನ. ಚಂದ್ರ ಕರೆಟ್ ಬತ್ತನ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋದರನ ಒಂದನೇ ನಂಬರ್ದಲ್ಲಿಗೆ ಬಲ್ಲದ ಮಲ್ಲ ವಿಭಾಗದ 30ನೇ ವರ್ಷದ ಕೂಟದ ಎರಡನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪು ಪಡೆದ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಎರಡನೇ ಗಿಡನಾರು ಬಜಗೋಡಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ 12-3. ಎರಡನೇ ಬಹುಮಾನದ ತೀರ್ಪು ಪಡೆದ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋದರನ ಒಂದನೇ ನಂಬರ್ದ ಎರಡನೇ ಗಿಡನಾರು ಬೈಂದೂರು ವಿವೇಕ್ ಪೂಜಾರ್ 12-19. ಹೊರ ಚಪ್ಪಾಳೆ ಕೊಡ್ಲೇನ. 15, 12-15. ಒಂದು ದಾಯ ಚಪ್ಪಾಳೆ ಕೇಂದ್ರ ನಮಕ್ ಮಾತೆಯದು ಖುಷಿ ಅಂಡ ಅವ್ವ ಅಂದುವ ಅವ್ವ ಅಂದುವ ಪಣಪುನಾಡಿ ಮುಟ್ಟದ ನಾಲೆ ಇರಲ್ಲ ಪಾರ್ದ. ಬಹುಮಾನ ರಡ್ಡಿ ಇರ್ಲಿಲ್ಲ ಉಂಡು. ಖಂಡಿತ. ಆತ ಸಮದಂಡಿಡ್ ಪಾರುಣ ಇರ್ಲಿ ಅಂತ ತೂನಗ ನಂಗೆ ಸಂತೋಷ ಆನಂದ್ ಪಂಡ. ಆ ಸಂತೋಷಕ್ಕೆ ನಮ್ಮದಾಲ ಕೊರ್ರೆಗಾಪುಜಿ ಪೀರ. ಅವಂದು. ಚಪ್ಪಾಳೆದ ಮುಖಾಂತರ ನಂಗೆ ಆಯನ ಸಂತೋಷನ ವ್ಯಕ್ತಪಡಿಸವಳು. ಖಂಡಿತ. ಹೊರ ವಿಸಿಲ್ ಬಾಟ್ಲೋಗ್ಲು ವಿಸಿಲ್ ಬಾಟ್ಲಿಗೆ ಅವೊಂದು ನಿಗುಂದಾನೆ ಕೂಡ ಎದುರು ಬರ್ತೀನಿ. ಇಂದು ತೆರೆ ಬರ್ತಿಲ್ಲ ಈಗ. ಬರೋಂದಿಪ್ಪನು ಪೋವೊಂದಿಪ್ಪನು ಅಂಚ. ಕರೆಕ್ಟ್ ತಾರಂದುಳ್ಳರು ಅಡ್ಡಪದಾದ ವಿಭಾಗ ನಾಲ್ಕು ಕೂಟದ ಭಾಗವಹಿಸಾದಿತ್ತ. ಫೈನಲ್ ಪ್ರವೇಶ ಮಂತದ ಒಂಜನೇ ಬಹುಮಾನ, ಎರಡನೇ ಬಹುಮಾನದ ಸ್ಪರ್ಧೆಡೊಳ್ಳೆರು. ಉಡ್ತಾರೆ. ನಾರಾವಿ ಯುವರಾಜ್ ಜೈನರೇರ್ಲು, ಸೂರ್ಯ ಕರೆಟ್, ಚಂದ್ರ ಕರೆಟ್, ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ರೇರ್ಲು ಅಡ್ಡಪಲಾಯ್ದ ಫೈನಲ್ the ಸ್ಪರ್ಧೆ. ಸೂರ್ಯ ಕರೆತ್ತ, ಸೂರ್ಯ ಕರೆತ, ಸೂರ್ಯ ಕರೆತ. ನಾರಾವಿ ಯುವರಾಜ್ ಜನರಿಗೆ 30ನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯದ ವಿಭಾಗದ ಒಂದನೇ ಬಹುಮಾನ. ಚಂದ್ರ ಕರೆಟ್ ಬತ್ತಿನ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ತಾ ಸಾರಿ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನರಿಗೆ ಅಡ್ಡಪಲಾಯದ ವಿಭಾಗದ 30ನೇ ವರ್ಷದ ಕೂಟದ ಎರಡನೇ ಬಹುಮಾನ. 12-10, 12-32. ಹೊರ ಚಪ್ಪಾಳೆ ಬೊಟ್ಟು ಕೊಡೋರ. ಒಂದನೇ ಬಹುಮಾನದ ತೀರ್ಪು ಪಡೆಯ ನಾರಾವಿ ಯುವರಾಜ್ ಜೈನರನ್ನ ಅಡ್ಡಪಲಾಯದಲ್ಲಿ ಪಲಾಡಿ ಮುಟ್ಟಾರೆ ಭಟ್ಕಳ ಹರೀಶರು. ನಿಕ್ಲೆ ಪಂಡ ಪಂಡ ಸಾಕಾಣ ಇನ್ನೊಂಜಿ ದಾದ ನಿಕುಲು ಒಲ್ತು ಬತ್ತಿ ನಿಕುಲು. ತಾಟಿ ಬಟ್ಟಿಲಿ. ಎರಡನೇ ಬಹುಮಾನದ ತೀರ್ಪು ಪಡೆಯ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ಪಲಾರಿ ಮುಟ್ಟಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು. ಏರಣ್ಣ ಚಪ್ಪಾಳೆ ಬೊಟ್ಟು ಜಾಗ್ರತೆ. ಹಲೋ. ಓ ಓ. ಅಡ್ಡಪಲಾಯ್ದ ಇರ್ಲು ಬನ್ನಾಗ ನಾರಾವಿದ ಕಲಿಗೆ ಬಹುಮಾನ ಆಡದ ಜನಕ್ಕಳು ಚಪ್ಪಾಳೆ ಬೊಟ್ಟಿನತ್ತು ಐಟ್ ತಾಟೆ ಇರು ಇತ್ತಿನ್ರಿ ತಾಟೆ ಅಭಿಮಾನಿ ಸವಲೆ ತೂಲೆ ಕೂಡ. ಅದೇ. ಆ ಎರುತ್ತ ಅಭಿಮಾನಿಲು ఆయన కొండాట మల్పనొకలు ಖುಷಿ ಆದ ಚಪ್ಪಾಳೆ ಬೊಟ್ಟುನು ಶಿಳ್ಳೆ ಪಾಡ್ನು. ಹಲೋ. ಓ. ಈ ಎಕಡೆ ಬಲ್ಲಗನೆ ತೆರೆ ಬತ್ತಲಗನೆ ಜನಕ್ಲು ಎದುರು ಬತ್ತಲಕ್ಲು ಕೂಡ ಫಿರೋ ಜನತ. ಅಣ್ಣ ಉಮೇದ್ ಉಮೇದ್ ಉಮೇದ್. ಉಮೇದಗಿತ್ತ ಮುಲ್ಪ ಏನು ಬಿಡೋದಲ್ಲ ಮಗಳು ಫಿರೋ ಬೋಡಿಗೆ. ಅಂದ. ಹಾ. ಅಣ್ಣ. ಬಹುಮಾನದ ನಿಂಪದ ಕಾಣಿಕೆ ಸ್ಪರ್ಧೆ ಪಡೆದು ಶೇಖರ್ ಕುಕ್ಕೇಡಿ ಬೇರೆ ಭಿನ್ನೈತೊಂದುಲ್ಲೆ. ವಿಜಯ ವಿ ಕೋಟ್ಯಾಣಿ ಸೂರ್ಯ ಕರೆಕ್ಟ್ ಬಿಳುವಾಯಿ ಪೆರಾಡಿ ಪರಿಷತ್ ನಾಲ್ಕೂರು ತಾನಾಜಿ chairman Chandra managing director Sani company Annapurna hospital service Chandrakere Beluvai Perodi ಪುತ್ತಿಗೆ ಗುತ್ತು ತಕ್ಕಲಿಗೆ ಮಾತ ಕ್ಷೇತ್ರ ಸಕಾಯ ಮಲ್ದಾರ್ ವಿಜಯ ವಿ ಕೋಟ್ಯಾಣ ಬಲ್ಲದಲ್ಲಿ ಕ್ರೀಡಾ ಕ್ಷೇತ್ರ, ಧಾರ್ಮಿಕ ಕ್ಷೇತ್ರ ಅಂಜನೆ ವಿವೇಕ್ ಪೂಜಾರ್ಲು. ಶೈಕ್ಷಣಿಕ ಕ್ಷೇತ್ರಕ್ಕೆ ತನ್ನದೇ ಆಯ್ನ ಒಂದು ಕೊಡುಗೆ ಕೊಡ್ದು ಪುತ್ತಿಗೆ ಗೊತ್ತು ಕೊಡುಗೈ ದಾನಿಯಾದ ಪರಿಶುದ್ಧಿ ಮಂಜುನಾಥ ಗೌಡ್ಯರು. ಅರಗೆ ಆಯಾಮಲ್ಲ ಸುಮಾರು ಗ್ರೂಪ್ನುಲ್ಲ ಕೊಡ್ತೀರಾ ಇದು ಅರ್ಜೆಂಟ್. ಅಲ್ಲಿಪ್ಪಾದೆ ದೇವಸ್ಯ ವಿಜಯ ಕೋಟ್ಯಾಂತರ ಇರಲು ಸೂರ್ಯ ಕರಡಿ ಚಂದ್ರ ಕರಡಿ ಬೆಳುವಾಯಿ ಪೆರವಳಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ ಇರಲು ಬಲ್ಲದ ಎಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ಸೂರ್ಯ ಕರಿತ, ಸೂರ್ಯ ಕರಿತ, ಸೂರ್ಯ ಕರಿತ ಅಲ್ಲಿಪ್ಪಾದೆ ದೇವಸ್ಯ ವಿಜಯ ವಿ ಕೋಟ್ಯಾಂತರ ಬಲ್ಲದ ಎಲ್ಲಿ ವಿಭಾಗದ 30ನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಳಕರೆ ಕಮಲಕೂಟದ ಒಂದನೇ ಬಹುಮಾನ. ಚಂದ್ರ ಕರೆಟ್ ಬತ್ತನ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ತಾನಾಜಿ ಬಿ ಶೆಟ್ಟನರಿಗೆ 30ನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಳಕರೆ ಕಮಲಕೂಟದ ಬಲ್ಲದ ಎಲ್ಲಿ ವಿಭಾಗದ 2ನೇ ಬಹುಮಾನ. 11:71, 12:53. ಹೊರ ಚಪ್ಪಾಳೆ ಕೊರ್ಲಿ ಎಲ್ಲೇ ಕಂದಿಲು. 11:71. ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ ಅಲ್ಲಿಪ್ಪಾದೆ ದೇವಸ್ಯ ವಿಜಯ ವಿ ಕೋಟ್ಯಾಂಡ್ರನ ಎರಡನೇ ಗಿಡನಾರು ಬೈಂದೂರು ವಿವೇಕ್ ಪೂಜಾರ್. ಎರಡನೇ ಬಹುಮಾನದ ತೀರ್ಪು ಪಡೆಯನ ಪೆರೋಡಿ ಪುತ್ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ತಾರಾಜಿ ಬಿ ಶೆಟ್ಟನ ಎರಡನೇ ಗಿಡನಾರು ಬೈಂದೂರು ಮಂಜುನಾಥರ್. ಪೂರ ಹಚ್ಚಿದಾಗಲೇ. ಬೈಂದೂರು ಭಟ್ಕಳ ಹಾ. ಇತಿ ಕಂಬಳಗಾಕುಲ್ ಬರ್ರೆ ಶುರು ಬೊಕ್ಕ. ಹಾ. ದುಂಬು ಬೈಂದೂರು ಭಟ್ಕಳ ಒಣ ಬಾರಿ ದೂರ ಅಂದ ನಿತ್ತ. ಅದ್ ಇತ್ತೆ ವೇಣೂರ್ದ ಕೈತಲಿತ್ತಲ್ಲ ಕಾಪುಂಡು ನಮಕ್. ಅತ್ತ. ಓಲು ಬೈಂದೂರು ಓಲು ಭಟ್ಕಳ. ಹಾ. ಅಂಚಿದ ಜವಣಿರ್ ಮಾತ ಇನಿ ಕಂಬಳ ಕ್ಷೇತ್ರಡು ಮೆನ್ಕೊಂದುಲ್ಲಿಲ್ಲ. ಪ್ರವೇಶಾದಿತ್ತ ಫೈನಲ್ ಪ್ರವೇಶ ಮಂತದ ಒಂದನೇ ಬಹುಮಾನ ರಜನೇ ಬಹುಮಾನದ ಸ್ಪರ್ಧೆಗೊಳ್ಳರೆ ಕಕ್ಕೆಪದ ಮೈರ ಆದಿತ್ರಿ ಪ್ರಶಾಂತ್ ಪೂಜಾರಿ ಸೂರ್ಯ ಕರೆಟ್, ಹಾ. ವಸುಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನೇರ್ಲು ಚಂದ್ರ ಕರೆಟ್. ಹಾ. ಸೂರ್ಯಕರೆ ಕಕ್ಕೆಪದ ಮೈರಾಗ, ಚಂದ್ರಕರೆ ವಸುಮಾರು ಸೂರ್ಯಶ್ರೀಕ್. ಸೂರ್ಯಕರೆ ಟಿಪ್ಪಣ ಕಕ್ಕೆಪದ ಮೈರ ಆದಿತ್ರಿ ಪ್ರಶಾಂತ್ ಪೂಜಾರಿನ ನಾಯರ್ ದಿಂಗಡವನಾರು ಕಕ್ಕೆಪದ ಪೆರ್ನಾಳು ಕೃತಿಕ್ ಗೌಡರು. ಚಂದ್ರಕ್ಕ ಟಿಪ್ಪಣ ವಸುಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರ್ ದಿಂಗಡವನಾರು ಮರೋಡಿ ಶ್ರೀಧರ್. ಕಕ್ಕೆಪದ ಮೈರ ಅದಿತ್ರಿ ಪ್ರಶಾಂತ್ ಪೂಜಾರ್ನೇರ್ಲು ಸೂರ್ಯ ಕರೆಟ್ ಚಂದ್ರ ಕರೆಟ್ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನೇರ್ಲು ನಾಯರ್ದ ಎಲ್ಲೆ ವಿಭಾಗದ ಫೈನಲ್ the ಸ್ಪರ್ಧೆ. ಸೂರ್ಯ ಕರೆತ, ಸೂರ್ಯ ಕರೆತ, ಸೂರ್ಯ ಕರೆತ ಕಕ್ಕೆಪದ ಮೈರ ಅದಿತ್ರಿ ಪ್ರಶಾಂತ್ ಪೂಜಾರ್ನರಿಗೆ 30ನೇ ವರ್ಷದ ವೇಣೂರು ಪೆರ್ಮಡ ಸೂರ್ಯಚಂದ್ರ ಜೋಡಕರೆ ಕಮಲಕೂಟದ ನಾಯರ್ದೆಯಲ್ಲಿ ವಿಭಾಗದ 1ನೇ ಬಹುಮಾನ. ಚಂದ್ರಕರೆಟ್ ಬತ್ತನ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನರ್ಲಿಗೆ 30ನೇ ವರ್ಷದ ಕೂಟದ ನಾಯರ್ದೆಯಲ್ಲಿ ವಿಭಾಗದ 2ನೇ ಬಹುಮಾನ. 12:30, 13:03. 1ನೇ ಬಹುಮಾನದ ತೀರ್ಪು ಪಡೆಯನ ಕಕ್ಕೆಪದ ಮೈರ ಅದಿತ್ರಿ ಪ್ರಶಾಂತ್ ಪೂಜಾರಿನ ಎರಡನೇ ನಾಯರಡ್ ಗೆಳತನಾರು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡ್ರು. ದಾದ ಪರಮರದ ಪುಳಿ ಗುರುಕುಲಕ. 2ನೇ ಬಹುಮಾನದ ತೀರ್ಪು ಪಡೆಯನ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಎರಡನೇ ಗಿಡನಾರು ಮರೋಡಿ ಶ್ರೀಧರ್. ಕರೆಕ್ಟ್ ತಾರಂದೊಳರೆ ನಾಯಕ ಮಲ್ಲ ವಿಭಾಗ 31 ಎತ್ತರಲ್ಲಿ ಕೂಟೋಡ್ ಭಾಗವಹಿಸಾದಿತ್ತ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಗೊಳ್ಳರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನೆರಳು ಸೂರ್ಯ ಕರೆಟ್, ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಎರಡ ನಂಬರದ ನಾರದ ಮಲ್ಲರು ಚಂದ್ರ ಕರೆಟ್. ಸೂರ್ಯ ಕರೆಟ್, ಸೂರ್ಯಕರೆ ಕೌಡೂರು ಬೀಡದಕ್ಲಿಗೆ, ಚಂದ್ರಕರೆ ವೇಣೂರು ಮೂಡುಕೋಡಿ ಬೀಕ್. ಸೂರ್ಯಕರೆ ಟಿಪ್ಪನ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ನಾಯದ ಮರಳಿಂಗವನಾರು ಬಾರಾಡಿ ನತೇಶರು. ಚಂದ್ರಕರೆ ಟಿಪ್ಪನ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ನಾಯದ ಮಲ್ಲ ರಡ ನಂಬರ್ ಬೈಂದೂರು ವಿವೇಕ್ ಪೂಜಾರ್. ಮಕ್ಕಳು ಅಣ್ಣನಕ ಪೈ ಮೊಬೈಲ್ ವೈ. ಅರೆ, ಒಂಜಿ ಎಚ್ಚರಿಕೆ ಮಲ್ಪುಲೆ. ಕೌಡೂರು ಬೀಡು ಸೂರ್ಯ ಕರೆಟ್, ಚಂದ್ರ ಕರೆಟ್, ವೇಣೂರು ಮೂಡುಕೋಡಿ ದಕ್ಲು. ನಾಯರದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಚಂದ್ರ ಕರೆತ. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತ 2ನೇ ನಂಬರ್ ದರ್ಲಿಗೆ. 30ನೇ ವರ್ಷದ ವೇಣೂರು ಪೆರುಮಡ ಸೂರ್ಯಚಂದ್ರ ಜೋಡ್ಕರೆ ಕಮಲಕೂಟದ ನಾಯರಮಲ ವಿಭಾಗದ 1ನೇ ಬಹುಮಾನ. ಸೂರ್ಯ ಕರೆಟ್ ಬತ್ತನ ಕೌಳೂರು ಬೀಡು ತುಷಾರ್ ಮಾರಪ್ಪಂಡಾರ್ ನೆಲ್ಲಿಗೆ ನಾಯರದಮಲ್ಲ ವಿಭಾಗದ 30ನೇ ವರ್ಷದ ಕೂಟದ 2ನೇ ಬಹುಮಾನ. 12:10, 12:35. 1ನೇ ಬಹುಮಾನದ ತೀರ್ಪೋಡಿನ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 2ನೇ ನಂಬರ್ದ ಎರಡನೇ ಬೈಂದೂರು ವಿವೇಕ್ ಪೂಜಾರ್. 2ನೇ ಬಹುಮಾನದ ತೀರ್ಪು ಪಡೆನ ಕೌಳೂರು ಬೀಡು ತುಷಾರ್ ಮಾರಪ್ಪಂಡಾರ್ನ ಎರಡನೇ ಬಾರಾಡಿ ನತೇಶರ್. ಬಹುಮಾನ ಪಡೆಯನ ಇರ್ಲಿನ ಯಜಮಾನರಾಗ್ಲು, ಇರ್ಲಿನ ಗಿಡನಕ್ಲು, ತೀರ್ಪುಗಾರರಾದ ಸಾಕಾರ ಮಲ್ತಿರಕ್ಲು ಮಾತಿರ್ಲ ವೇದಿಕೆಗೆ ಬರೋಣ. ಬಹುಮಾನ ವಿತರಣದ ಕಾರ್ಯಕ್ರಮ ಮಾತಿರ್ಲ ಪಾಲು ಪಡೆದು ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ತು ಕೊರಡು ನಿಕಲ ವಿನಂತಿ ಮಲ್ತೊಂದುಲ್ಲ.